ಇನಿ ತಂತ್ರಜ್ಞಾನನೇ ನಮ್ಮ ಸಂಸಾರನ ಹಾಳು ಮಲ್ತೊಂದು. ಮೊನ್ನೆ ಕಂಡನ್ ಲಂಚನೆ ಮೀಯರ ಪೋಣಗ ಟೇಬಲ್ the ಮಿತ್ತು ದೀದು ಪೋಯೆ ಮೊಬೈಲ್ ಲಾಕ್ ಆನ್ ಪೆರ ಮರತ್ತದು ಓದು ಮೀಯರ ಶುರುವಾದ ಆತಂದು ಬೊಡೆದಿ ಬತ್ತು ಮೊಬೈಲ್ ತಗೈತಲ್ಲ ಕುಲ್ಲೊಂಡಲ್ಲ ಐಟ್ ಬರಿಯರ ಶುರುವಾಂಡ್ ಮೆಸೇಜ್ ಟಂಗ್ ಟಂಗ್ ಬೊಡೆದಿ ಇಂಚದೆತ್ತು ತುನಗ ಬರೋದುಂಟು. ಅರ್ಧ ಗಂಟೆಯಿಂದ ಮೆಸೇಜ್ ಮಾಡಿದ್ರು ರಿಪ್ಲೈ ಯಾಕಿಲ್ಲ ಚಿನ್ನ, ನನ್ನ ಮೇಲೆ ಕೋಪನಾ, ಆಜಿ ವರ್ಷದ ಪ್ರೀತಿ ಬಿಡ್ದು ಕೋಪನಾ. ಈ ಬಚ್ಚಂಗಾಯಿ ಕಡಪುಡ್ದೇ ಕೆಲವು ಸಂಸಾರ ಅಲ್ಲ. ಈ ಬಚ್ಚಂಗಾಯಿ ತೂಯಿನ ಪೊಣ್ಣು ತಾಯ್ತಾನ ಇಪ್ಪೋಡು ಪಂಡದು ಈ ಆಂಜೋಗ ಸಂಗತಿ ಇರ್ತಿಜ್ಜಿ. ಆಂಜೋ ಡವ್ ಸಾಬೂನು ಪಾಡ್ದು ಮೀ ಒಂದುಂಡು ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಬಯಕೆಯ ಬಳ್ಳಿಯ ಬಯಕೆಯ ಬಳ್ಳಿಯ ನೀನು ಬಯಕೆಯ ಬಳ್ಳಿಯ ನೀನು ಎಲ್ಲಿರುವೆ. ಬ್ಯಾಗ್ ಬಾತ್ರೂಮ್ ಬಿದಾಯಿ ಬಳ್ಳಿ ರೆಡಿ ಆತನ ಸಂಗತಿ ಗೊತ್ತಿ. ಬೈರಾಸಡ್ ಒಚ್ಚೊಂದು ಪಿದಾಯಿ ಬಣ್ಣಾಗ ಬೊಡೆದು ಇಂಚ ಬುಡುಪಾದು ಮೊಬೈಲ್ ಬುಡುಪಾದು ಮೂಜಿ ಪ್ರಶ್ನೆಗೆ ಎಂಡಲ್ಲ ಕಂಡೆನಡ. ಅಲ್ಲಿಗೆ ನನ್ನ ಬಯಕೆಯ ಎಂಕಿ ಸರ್ತಿ ಬಳ್ಳಿಯ ಈ ಬಚಂಗಾಯಿ ಗಡ ಪುಟ್ನಿ ಏರಿಯಾ ತುತ್ತನ ಬೈರಾಸಡೆ ಬುಡು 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 ಪೋಯಿನ ಇಲ್ಲಲ್ದ ವೆಲಕಲಾಗಿದ್ದು ಆತ್ಮಹತ್ಯೆ ಮಲ್ತೊಂಡೆ. ಇತ್ತೆ ಬಂಡ್ಲೆ ದೇವರದಾಯ್ತು ಅಂತಾರೆ.